ಹಲೋ ಗಾಯ್ಸ್, ಯಾನ್ ನಿಕಲ್ ನಮ್ಮ ದರ್ಶನ್ ಕಯ್ಯಾರ್. ಇನ್ನಿತ ನಮ್ಮ ಉಳ್ಳಾಲ ಬೀಚ್ ಇತ್ತೆ ಯಾನ್ ಒರಿಯತ್ತು ಎಣ್ಣೊಟ್ಟಿಗೆ ಶಿಣ್ಣು ತುಳ್ಳೆ ಆ ಮೂಲೆಗೆ ಎತ್ತಿ ನಮ್ಮ ಇತ್ತೆ ಆಡೆಗೆ ಪೋಯಿ ಬಲ್ತೋದು ಪೋಯಿ ಜಂಡ ಆಯ ಬೊಬ್ಬೆ ವಾಡುವೆ. ಅಲ್ಪ ಒಂಜಿ ಜನ ಮೀನು ಬತ್ತೊಂದುಲ್ಲೆರ್, ಮೀನು ತಿಕ್ಕಣ ಬಂತು ಆ ಜನಕ್ಕೆ ಅವು ಏರ್ಂದು ಗೊತ್ತುಜ್ಜಿ. ಅಬ್ಬೋ, ಯಾಕಡೆ ವಾಡೊಂದುಲ್ಲೆರ್. ಕಾ ಕಾ ಇನ್ನೇನು ತೂದಾನ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುನ ಪಕ್ಕೆ ಆತ. ಓ ಶ್ರೀಣಿತ್, ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮಾಣಿಯ ಬೊಲ್ಪುದು ಒಂಜಿ ದಾದ ಪನ್ಪಿನಿ. ಗುಡ್ ಮಾರ್ನಿಂಗ್ ಸ್ಪೀಚ್ ಲಾಗ. ಗುಡ್ ಮಾರ್ನಿಂಗ್ ಅತ್ತು ಅಂಚನ. ಓಕೆ, ನಮ್ಮ ಬೀಚ್ ಎಂಚುಂಡು? ಆ ಜನಕ್ಕೆ ದಾಲ ತಿಕ್ಕಿಜ ಅಂದ್ ಯಾಕಡೆ ತಿರ್ಗ ಒಂದು ಉಲ್ಲೇರು ಗೊತ್ತುಜಿ ದಾದ ಬಂದು ಬಾಕಾದೋಕ. ಗಾಯ್ಸ್, ಅಂಚೆ ಯಾನ್ ಬೀಚ್ ಸೈಡ್ ಪೋಂದುಲ್ಲೆ. ಬೀಚ್ ಸೈಡ್ ಬತ್ತಿದ್ದೆ. ಜಸ್ಟ್ ಆ ಸೈಡ್ ಪೋಯಿನಾತೆ ಆಡು ಜಸ್ಟ್ ವರ ಪೋಯಿನ ಮಣ್ಣೆ ಇತ್ತು. ಜಸ್ಟ್ ಅಂಚು ಪೋದು ಬತ್ತೀನಿ ಮಾರೆ. ಫುಲ್ ಪೊಯ್ಯೆ ಉಂಡು ಅಣ್ಣ. ಈ ಪೊಯ್ಯೆ ಖಾಲಿ ಅನ್ಪಡಾಂಡ ಅತೇ ಬಂಗ ಉಂಡು. ಕೈಟ್ ಪತ್ತೊಂದು ಪೋದು ಕ್ಲೀನ್ ಮಾಡ್ಬೋಡ. ಅಜ್ಜತ್ತೆ ಎಂದೇಡು ಆದ ಮಾತ ಎಣ್ಣು ಬರ ಮಾರೆ ನಿಕ್ಲು. ಅಯ್ಯೋ, ಜಸ್ಟ್ ನನ್ನ ಇಂಚನೆ ತೆಕ್ಕೊಡತ್ತೆ, ಎಂಚನೆ ತೆಕ್ಕೊಡಿ ಜನ ಒಂದು ಇಂಚೆ. ಕೈಸ್ ನಮ್ಮ ಇತ್ತೆ ರಡ್ಡ್ ಜನ ಮುಳ್ಪಲ್ಲ ತಿರ್ಗೊಂದುಲ್ಲ. ತಿರ್ಗೊಂದು ದೇವಣ್ಣಗ ಮುಲ್ಪ ಏರ್ಲ ಇಜ್ಜೆರ್. ಅಂಚ ನೆಟ್ಟು ಅಂಚಿನ ತಿರ್ಕೊಡತ್ತೆ ಬಕದಾದಲ್ವಿನಿ. ಆಮೆಟ್ಟು ಸೂರ್ಯ ಸೂರ್ಯೋದಯ ಯಾವೊಂದುಂಟು. ಹೌದಾನೆ, ಆ ಸೈಡ್ ಚೇಂಜ್ ಆಂಡ ಅಂಚನ ಅತ್ತು. ಯಾನ್ ಈ ಸೈಡ್ ಬರೋಳತ್ತ ಸೆಟ್ಟಿ ಈ ಸೈಡ್ಗೆ ನಂಗೆ ಒಂಚೂರು ಕ್ರಾಸ್ ಉಂಟು ಮಲ್ಲೆಚ್ಚಿ. ಅವು ಇತ್ತೆ ಫಿಸಿಕ್ಸ್ ಫಿಸಿಕ್ಸ್ ಟೀಚರ್ಸ್ ನಕಲು ಮತ್ತ ಇಂಕ್ ಕಮೆಂಟ್ ಮಾಡ್ಯಾರ. ದಾದ ಕತೆ ಗೊತ್ತಿಜ್ಜಿ. ಫಿಸಿಕ್ಸ್ ಸತ್ಯ, ಅವು ಸೈನ್ಸ್ ಇಪ್ಪಂಡ ಮಲ್ಲೆಚ್ಚಿ. ಅಗ್ಲು ಇತ್ತೆ ಕಮೆಂಟ್ ಮಾಡುವೆರು, ನಿಕ್ಲೆಗೆ ಒಂಜಿ ದಿಕ್ಕೋ ಒಂದು ಗೊತ್ತಜ್ಜಿ ದಾದ ಕತೆ ಮತ್ತೆ. ಗುಂಡಿ ಮಲ್ತೆ ನಾವು ಐತು ಮಲ್ಲ ಗುಂಡಿ ಮಲ್ತೆ. ಐಟ್ ದಾದ ಪೆರ್ಗುಡೆ ಉಂಡು ಅಂದ್ ಗೊತ್ತುಜ್ಜಿ. ಪೆರ್ಗುಡೆ ಇಪ್ಪುವ, ಪೆರ್ಗುಡೆ ಮಲ್ಲ ಗುಂಡಿ ಆಡ್ಲಕ್ಕದೆ ಆಯ್ತಾ. ಎಂಚ ಇವರ ಏ ಮಲ್ತೀನಿ ಏತುಲ ಉಂಡು ಯಾಕಡೆ ಮಲ್ತ ಇತ್ತೆ. ಓ ಉರ್ಚೇರೆ ಕದಾಯಗ್ ಉರ್ಚೇರತ್ತ ಗುಂಡಿ ಮಲ್ಪುಂಡು. ಮುಳು ಒಂಜಿ ಕಳ್ಳದ ರಾಸಿ ಉಂಡು. ಅಲ್ಪ ದಾದ ಮಾತ ದೆಂಜಿ ಉಂಡ ಅಂಚಿನ ಉಂಡ ಅಂತುಕ್ಕ ಆಡೆಗಿತ್ತೆ ಪೋಪಿನಿ. ಇಂದ ಮುಲ್ಪಲ ಉಂಡು ಗುಂಡಿ. ಆ ಉರ್ಚಿನ ಅದು ಪೋಡು ಪನೀರ ಬುಚ್ಚಿ ಅದು ಸತ್ಯ ಮಾರ್ರೆ. ನಾವು ಆಡೆಗೆ ಪೋಯಿ, ಆಡೆಗೆ ಪೋಯಿ. ಅಂಚೆ ಈ ಕಳ್ಳದ ಅಡೆಗೆ ಎತ್ತಿಯ ತೂಕ. ಕಳ್ಳದ ಇಟ್ಟು ದಾದ ಮತ್ತೊಂದು ಫೈನಲ್ ಡೆಸ್ಟಿನೇಷನ್. ಆ ಮುಗಿದು ತಾನೆ ಫೈನಲ್ ಡೆಸ್ಟಿನೇಷನ್. ಅವು ತೂ ಅಂದೈತೆ ಪಂತೀನಿ ಇದರ ತಗೊಂಡ ಬಂಡ್ರೆಜ್ಜಿ ದಾದ ಗೊತ್ತಿಲ್ಲ. ಆ ಮೂವಿದು ಸ್ಟೋರಿ ಮಾತೆಲ್ಲ ತೈಪುಂಡು ಮಾರ. ಒಂದೊಂದು ಎಲ್ಲ ಇಳುಗು ಫೈನಲ್ ಡೆಸ್ಟಿನೇಷನ್. ಅವು ಸೈಪುಂಡು ಅಂಚ ನಾರ್ಮಲ್ ಇಂಚತ್ತು ಫುಲ್ ಅರ್ಧ ಕಟ್ಟ ಹಾಪಿನಿ. ಬೊಕ್ಕ ದಾದ ಮಾತ ನರಕ ಮಾತ ಸೈಪುಂಡು. ಐಕ್ ಪನ್ಪಿನಿ ಆ ಮೂವಿನ ಮುಲ್ಪ ತೆತ್ತಿ ಉಂಡ ತೆತ್ತಿತ್ತು. ಓ ದೆಂಜಿ ಉಂಟು ಮಾರೆ. ಓ ಅಂಚು ಪೋಂಡು ಮುಂಜಿ ಜಂಜಿ ತಿಂದು ಅತ್ತು. ಎಲ್ಲಿ ಜಂಜಿ ತಿಂದಿಯ? ಸತ್ಯ ಉಂಡು ಇಜ್ಜಿಂದ ಮನೆಯರ ಆಪುಚಿ. ಎಡೆ ಟಿಪ್ಪು ಅಲ್ಪ ನಾಡ್ಗ. ಓ ಬ್ಯಾಡ್ ಸ್ಮೆಲ್ ಆವೊಂದುಂಡು ಮಾರೆ. ಆಮೆಕ್ ಪೋಯತ್ತ ಮುಲ್ಪ ದಾನ್ಲ ಉಂಡಾ ನಾಲೆಜ. ಓಹ್, ಮುಲ್ಪ ಇತ್ತೆ ಉಳ್ಳಾಲ ಬೀಚ್ ಹಿಡ್ದು ಆ ಸೈಡ್ ಸೋಮೇಶ್ವರ ಬೀಚ್ಲಾ ತೋಜುಂಡು. ಸೋಮೇಶ್ವರದ ಕಲ್ಲು ಗೊತ್ತಾಂಡೆ, ಅಲ್ಪಲ ತೋಜುಂಡು. ಇತ್ತೆ ಆಡೆಗೆ ಪೋಂಡ ಒಂದು ದೇವಣ್ಣಗ ಒಂಚೂರು ದೂರ ಉಂಡು. ಫುಲ್ ಕೆಮಾಡು ಅತ್ತೆ, ಕೆಮಾಡುದು ಮಲ್ಪಳ್ಳಿ ಆಂಡ ಆಡೆಗೆ ಪೋಯರ ಮಸ್ತ್ ಬಂಗ ಉಂಡು. ಪೊಯ್ಯ ನಡತೊಂದು ಪೋವಡತ್ತ, ಏತ್ ಉಂಡು ಆಡೆಗೆ. ಇನ್ನೊಂಜಿ ದೋಕುಲ್ನ ಲೆಕ್ಕ ಗೊಬ್ಬುಂಡು, ಪೊಯ್ಯಡು ಗೊಬ್ಬುಂಡು. ಆ ಬೂಕು ಸಿತ್ತ, ಬೂಕು ಸಿತ್ತ ಅಂದ್ರೆ ಪನೋಳಿ ಎಡ್ಡೆ ಬಾಲೆ. ಅಂಚ ಸೂರ್ಯೋದಯ ಆಂಡ್. ನಮ್ಮ ಯಾಕಡೆ ಬೈದು ಆತ ಇತ್ತೊಂಚೂರು ಆಂಡ್. ಹೆಲ್ಮೆಟ್ ಆಂಡ ಯಾಕಡೆ ಮುಗಲಿತ್ತಿನ ಮಾರೆ, ಅಂಚ ತೋತಿಜ್ಜಾನು. ಆಂಡ ಮಲ್ಲೆ ಇತ್ತ ತೋಜುಂಡತ್ತ. ಓ, ಮುಲ್ಪ ಕಚ್ರದ ಒಂದು ರಾಶಿಯೇ ಉಂಡು ಮಾರೆ, ಕ್ಲೀನ್ ಮಲ್ತಾರೆ. ಓಹ್, ನಾನು ಕ್ಲೀನ್ ಮಲ್ಪುನ ಅತ್ತು. ಆತ ಮಲ್ಲ ರಾಶಿ ಮಲ್ದೇರು. ಇಂದು ಜೇಸಿ ಬಿಡು ಪಾಡ್ನ ಅಂದು ಈತ ಮಲ್ಲ ರಾಶಿ. ವಾ, ಬ್ಯಾಡ್ ಸ್ಮೆಲ್ ಉಂಡು. ಮಲ್ಲೆಜ್ ನಮ್ಮ ಆಡೆಗೆ ಓಪಿನ ಓಡ್ಚಿ. ನಮ್ಮ ಬೀಚ್ ಸೈಡ್ ಇಪ್ಪುಗ. ಬೀಚ್ ಸೈಡ್ ಒಂಜಿ ಗಾಳಿ ಬರ್ಪುಂಡದ. ಎಸ್ ಗೈಸ್, ಯಾ ನಿಕುಲು ಲಾಸ್ಟ್ ಒನ್ ಪಿನ್ ದಾದ ಪಂಡ, ನಿಕುಲು ಈತ್ನಾಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪುಲೆ. ಈ ವಿಡಿಯೋ ಫುಲ್ ತೋಯಿನ ಮಾತೆರೆಗ್ಲಾ ಸೊಲ್ಮೆಗಳು, ಧನ್ಯವಾದಗಳು.